मोर्चा कुडला बड़काई मंडल जय तुलुनाड समिति मुगल मुतालिकेडु डॉक्टर कुंडूरु वेंकटराज पुणचित्तायर्न पुट्टु दिनद नेनपिगु मल्पुनंचित्तिन विश्व तुळु लिपि दिनद अंगवाद तुळु दिಬ್ಬನ ಈ ಮುಲ್ಪಂದು ಸುರತ್ಕಲ್ ಪೇಟಮುಟ್ಟ ನಡಪರಗೊಂಡು ಐನೂರು ಬುಕ್ಕ ತಮ್ಮನ ಗಮನದ ಲೇಸಿದೊಟ್ಟಿಗೂ ಕಜ್ಜುಗೊಂದು ಮುಗಿದ ಚುಕ್ಕೆ ಮಲ್ಪುನಂಚಿತ್ತಿನ ಕಜ್ಜು ದೀಪುನಂಚಿತ್ತಿನ ಅಜ್ಜಗು ಭಾಮಕುಮಾರಿ ಒಳ್ಳೆ ರೀತಿಯ ಬಿಡ್ಲ ಇತ್ತು ನಂಡ ಪೆಟ್ಟುಪಾರಾದ ಈ ತುಳುವಪ್ಪನ ದಿಬ್ಬನ ಪೆರ್ನುಡು ಸಾಂಗಡು ಪಂಡುಡು ನಮ್ಮ ನಂಬಿ ಸತ್ತಗು ಪುಡ್ಡೆ ಪಾಡೊಂಡು ಸ್ವಲ್ಪ ಸೇರ್ದಿನ ಮಾತ್ರಲ್ಲ ಕೈಕಿತ್ತಿನ ಪುರ್ಪನು ಅಪ್ಪನ ಕಾರಮದನಿಗೆ ತುಳುವಪ್ಪನ ಕಾರಮದನಿಗೆ ಆ ತೇರಿಗೆ ರಾಪಾದೆ ತೇರಿಗೆ ಚಾಲನೆ ಕೊಡುವುದು ಸೇರ್ದಿನ ಬೆಳಗಿನ ಮಾತು ಬಿನ್ನೆರಡ ಕಟ್ಟು ಬಿಡಲು ಉಪ್ಪ ಮಲ್ಪದ ಕಡೆ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ತುಳುವಪ್ಪನ ಈ ಕೊಡಿ ಊರನ್ನ ಪಾರಾಡು ಪಂಪಿನ ಪ್ರಾರ್ಥನೆ ಗೊತ್ತದು ಅರೆಕಾರ ಮೊದಲಿಗೆ ತುರ್ಪನು ಅರ್ಪಿತ ಮಲ್ಪನ ಚಿತ್ತಿನ ಕೊಟ್ಟು ತುಳುವಪ್ಪಗೆ ಮಾತೆಲ್ಲ ಕೈಕಿತ್ತಿನ ಚಿತ್ತಿನ ತುಳು ಪೇರು ಅಂಚನೆ ತುಳಿತ ಕೊಡಿ ಲಿಪಿ ಅಂಚನೆ ಅಕ್ಷರಮಾಲೆದಾದವುಳ್ಳ ಅವನ ಕ್ರಮ ಪ್ರಕಾರವಾದ ಕೈಟು ತಂದು ಈ ತೇರಿದ ಮಾತಿನ ಸಾಕ್ಷಿಯವರು ತಂದು ಸಂಘಟನೆಯ ಪರವಾಗಿ ನಿಖಂಡ ನಿರ್ಣಯ ಮಾಡ್ಕೊಂಡಿಲ್ಲ. Go!